iPhone 14 Pro purple color. ಹಲೋ ಗೈಸ್ ನಮಸ್ಕಾರ. ಐ ಆಮ್ ಶರಣ್ ಪೆರೇರಾ. ವೆಲ್ಕಮ್ ಬ್ಯಾಕ್ ಟು ಮೈ SP Logs ಯೂಟ್ಯೂಬ್ ಚಾನಲ್. ಪುರ್ಜನ ಎಂಚೌಲರ್. ಸೊ ಇನಿತ ವಿಡಿಯೋ ಭಯಂಕರ ಸ್ಪೆಷಲ್ ಅವರುಂಡು ಬೊಕ್ಕ ಎಂಕಲ ಒಂಜಿ ಖುಷಿ ತದಿನ ಪನೊಲಿ ಆಯಪಂಡ ಯಾ ನೆನ್ನಿನ್ಯ ಒಂಜಿ ವಸ್ತು ಎಂಕೊಂಜಿ ತಿಕ್ಕೊಂದುಂಡು ಎಂಕ್ ಇಜಿಟ್ ಆಗಿ ತಿಕ್ಕದಿಜಿ ಇಲ್ಲಡ್ ಮಸ್ತ್ ಕನ್ವಿನ್ಸ್ ಮಲ್ಪರ ಆಂಡ್ ಸೊ ಕನ್ವಿನ್ಸ್ ಮಲ್ದೆ ಸೊ ಎಂಚಾಂಡಲ ಒಪ್ಪೇರಿ ಯಾನ್ ಇನಿ ಹೊಸ ಮೊಬೈಲ್ ದೆತನೊಂದುಲ್ಲೆ ಯಾನ್ ಓ ಮೊಬೈಲ್ ದೆತನೊಂದುಲ್ಲೆ ಅಂದ್ ಈ ವಿಡಿಯೋ ಎಂಡ್ ಮುಟ್ಟದುಲ್ಲೆ ನಿಕ್ಲೆ ಗೊತ್ತಾಪುಂಡು ಅನ್ಬಾಕ್ಸಿಂಗ್ಲ ಮಲ್ಪೆಯಾನ್. ಸೊ ಪರ್ಚೇಸ್ ಮಲ್ಪೆ ನಿನ್ನಿಪೋದು ಆರ್ಡರ್ ಕೊಡ್ತೆ ಇನ್ನು ಬರ್ಪೆ ಬಂತೇರು ತೂಕ ಹೆಂಗೆ ಮಸ್ತ್ ಖುಷಿ ತದ್ದಿನ ದಯಪಂಡ 5 ವರ್ಷ ಬೊಕ್ಕ ನಾನು ಹೊಸ ಮೊಬೈಲ್ ತಂದುಲ್ಲೆ ಅಪ್ಗ್ರೇಡ್ ಆವೊಂದುಲ್ಲೆ ಮಸ್ತ್ ಖುಷಿ ಆಪುಡು ದಯಪಂಡ ಅವೊಂಜಿ ಡ್ರೀಮ್ ಫೋನ್ ಎನ್ನ. ಸೊ ಕಿಂಗ್ ಆಫ್ ಐಫೋನ್ ಫೋನಲ್ಲಿ ಅಂಚ ಬನೋಲಿ. ಸೊ ನಿಕ್ಲೆ ಗೊತ್ತಾವು ಇತ್ತೇನೆ ಕ್ಲೂ ಗೊತ್ತಾವು ಓ ಮೊಬೈಲ್ ಅಂದು. ಸೊ ಟೈಮ್ ವೇಸ್ಟ್ ಮಲ್ಪಂದೆ ಇತ್ತೆ ಎಂಕುಲು ಕಾರ್ಲ ಬೈ ಫ್ರೆಂಡ್ಸ್ ಎಂಕುಲ್ ಮುಲ್ಪ ದಾಯ ಬೈದಾನೆ ನಿಕ್ಲೆಗೆ ಆಲ್ರೆಡಿ ಗೊತ್ತಾದಿ ಟೈಟಲ್ ಬೊಕ್ಕ ತಮ್ನೆಲ್ ತುಯಿ. ಸೊ ಮುಲ್ಪ ಒಂದು ಶಾಪ್ ಕಾರ್ಲ ಮೊಬೈಲ್ ಶಾಪು ಒಪ್ಪನ್ ಬಾರಿ ಫೇಮಸ್ ಬಸ್ ಸ್ಟ್ಯಾಂಡ್ ಉಲ್ಲ ಎಂಕುಲು ಎರೆಕೆಂಡಲ ಗೊತ್ತಿಪ್ಪುಡು. ಸೊ ಮೇರ್ ಓನರ್ ಖಾದರ್ ಬಾಯ್ ಇದು ಎಂಚೌಲ್ಲರ್. ಸೊ ಮುಲ್ಪ ಎಂಚಿನವರ ತಿಕ್ಕುಡು ಅನ್ಬಂದಲ್ಲಿ ಒಪ್ಪು ಶಾಪುಡು ಒಪ್ಪು ಶಾಪ್ ಪಂಡ ಒಪ್ಪೊಂದು ಪುದರಾತನ ಆತಿ ಎಂಗಲ ಆಕ್ಚುಲಿ ಆ ಶಾಪದ ಪುದರ್ ಕಾರ್ಲ ಮೊಬೈಲ್ಸ್ ഉണ്ട്. ಓಕೆ ಒಂದು ಮಲ್ಟಿ ಬ್ರ್ಯಾಂಡ್ ಶೋರೂಮ್ ಇದೆ. ಪೂರ ಬ್ರ್ಯಾಂಡ್ ಫೋನ್ಲ ಮೂಲ ತಿಕ್ಕೊಂಡು ಓಕೆ ವಿತ್ EMI ನೋ ಕಾಸ್ಟ್ EMI ಪೂರ ಉಂಡು. ನೋ ಕಾಸ್ಟ್ EMI ಪಂಡ ಪೂರ ಬ್ರ್ಯಾಂಡ್ ಒಲ್ತಕ್ಲೆಗ್ಲ EMI ಮತ್ತು ಕೊರ್ಪ ವಾ ಬ್ರ್ಯಾಂಡ್ ವಾ ಸ್ಟೇಟ್ಗಳ ಫಸ್ಟ್ ಆಫ್ ಆಲ್ ಕರ್ನಾಟಕ ಕಾರ್ಲನೆ ಅವಡೊಂದಿಚ್ಚಿ ಕರ್ನಾಟಕದ ಅವಡೊಂದಿಚ್ಚಿ ರಾಜಸ್ಥಾನ್ ಬಿಹಾರ್ ಒಲ್ತು ಬರ್ತನಲ್ಲ UP ಒಲ್ತು ಬರ್ತಂಡಲ್ಲ EMI ಮತ್ತು ಕೊರ್ಪಾಗ್ಲಿ ಅವು ಫೆಸಿಲಿಟಿ ಅನ್ನು ಎಂಗ್ಲೇಡ್ ಉಂಟು. ಮೂಲ್ ಬರ್ತಂಡ ಬೇತೆ ಪಿತೇದಕ್ಲಿಗೆ ಪೂರ EMI ಕೊರ್ಪಿಜೆ ಓಕೆ ಆಲ್ಮೋಸ್ಟ್ ಎಂಗಳು ಪೂರ ಅಕ್ಲಿಗೆ EMI ಮತ್ತು ಕೊರ್ಪ ఒక ಪೂರ ಬ್ರ್ಯಾಂಡ್ ಅಕ್ಲಿಗೆ ತಿಕ್ಕೊಂಡು ಓ ಬ್ರ್ಯಾಂಡ್ ಪಂಪೇರ್ ಅವು ಬ್ರ್ಯಾಂಡ್ ಮ ಕಂತು ಕೊರ್ಪ. ಫಾರ್ ಎಕ್ಸಾಂಪಲ್ ಮೋಟ್ರೋಲಾ ಓಲಾ ತಿಕ್ಕೊಂಡು ಐತಿ ಏನಾಡ ಸ್ಟಾಕ್ ಉಂಟು. ಮೋಟ್ರೋಲಾ ಅಂದ ಟೆಕ್ನೋ ಇದೆ ನೋಕಿಯಾ ಇದು ಏನು ಇಮ್ಯಾಜಿನೇಷನ್ ಮಲ್ತೊಂದು ಬರ್ತಾರೆ ಇಲ್ಲಾಡ್ದು ಅವೇ ಬ್ರ್ಯಾಂಡ್ ತಿಕ್ಕೊಂಡು ಅವೇ ಬ್ರ್ಯಾಂಡ್ ತಿಕ್ಕೊಂಡು ವಿತ್ ಆಲ್ ಎಕ್ಸೆಸರೀಸ್ ಎಂಚಿನ ಸರ್ವಿಸ್ ಎಂಗ್ಲಡ ಸರ್ವಿಸ್ ಮೂಲೆ ಮಲ್ಪ ಎಂಗ್ಲು ಪಿದೆಯೆಲ್ಲ ಕೊಟ್ಟು ಮಲ್ಪುನತ್ತು. ಓಕೆ ಕೇರಳದ ಸ್ಪೆಷಲ್ ಟೆಕ್ನಿಷಿಯನ್ಸ್ ಉಳ್ಳೆ 2 ಜನ ಮೂಲೆ ಸ್ಪಾಟೆಡ್ ರಿಪೇರಿ ಕೂಡ ಮಲ್ತು ಕೊರ್ಪ. ಓಕೆ ಬೊಕ್ಕ ಈ ಪಂಡರ್ ಓ ಸ್ಟೇಟ್ಲ ಮುಲ್ತ ಬತ್ತಂಡ. ಸೊ ಅಕ್ಲೆಗ್ ಅಲ್ಪ ಬೋಡಂಡ ಇದು ಸಪ್ಲೈ ಮಲ್ಪರ ಅಂಚ ಉಂಡೆ ಇಜ್ಜಿ ಅವುಕೊಂಡ ದೂರ ಸಪ್ಲೈಗೆ ಟ್ರಾನ್ಸ್ಪೋರ್ಟ್ ಒಂದು ಪ್ರಾಬ್ಲಮ್ ಆಪುಂಡು ಮೂಲೆ ಮೂಲು ಲೋಕಲ್ ಓಲ್ ಟ್ರಾನ್ಸ್ಪೋರ್ಟ್ ಇತ್ತನಲ್ಲ ಎಂಗ್ಲು ಮಲ್ತು ಕೊರ್ಪ. ಓಕೆ ಮುಲ್ಪ ಬೆಸ್ಟ್ ಫೋನ್ ಪಂಡ ಹೈಯೆಸ್ಟ್ ಸೇಲ್ ಆವೊಂದುಂಡು ಒಪ್ಪೋ ಬ್ರ್ಯಾಂಡ್ ಇದ್ದಾತುಂಡ. ಸೆಕೆಂಡ್ ನವನ ಪೂರ ಬ್ರ್ಯಾಂಡ್ ಆವೊಂದುಂಡು. ಐಫೋನ್ಸ್ ಆಲ್ಮೋಸ್ಟ್ ಆವೊಂದುಂಡು. ಐಫೋನ್ ನೋ ಕಾಸ್ಟ್ EMI ನಡತೊಂದುಂಡು. ಓಕೆ ಬೊಕ ಮುಲ್ಪ ಬೇತೆ ಫೋನ್ ಬಿಟ್ಟು ಬೇತೆ ದಾದ ತಿಕ್ಕುಡು ಬೇತೆ ಆಕ್ಸೆಸರೀಸ್ ಪೂರ ಉಂಡು ಇರೆಗೆ. ಇಯರ್ಫೋನ್ ಅಡು ಬರ್ತದೆ ಹೆಂಚಿನ ಚಾರ್ಜರ್ ಬೋರ್ಡ್ ಒಂದು ಪೂರ ಉಂಡು. ಪ್ಲಸ್ ಮೈನ್ ಎಂಗಲ ಏಮಿಪ್ಪುನು ಸರ್ವಿಸ್ ದಮಿತ್ತು ಸರ್ವಿಸ್ ಬಾರಿ ಇಡ್ಡಕ್ಕೆ ಬರೋಂದುಲ್ಲ. ಬೊಕ್ಕ ಓವೇ ಫೋನ್ ಇಪ್ಪಾಡು ಐಫೋನ್ ಓವಲ ಇಪ್ಪಾಡು ಎಂಗ್ಲು ವಿದಿನ್ ಎ ಸೆಕೆಂಡ್ ಸರಿ ಮಲ್ತು ಕೊರ್ಪ. ಸ್ಪೆಷಲ್ ಟೆಕ್ನಿಷಿಯನ್ಸ್ ಉಲ್ಲೇರು ನಮ್ಮ ಕೇರಳದಲ್ಲಿ. ಬೊಕ ಶಾಪ್ ಓಪನಿಂಗ್ ಟೈಮ್ ಕ್ಲೋಸಿಂಗ್ ಟೈಮ್ ಮಾರ್ನಿಂಗ್ 8 o'clock ಸ್ಟಾರ್ಟ್ ಆಪುಂಡು ಈವ್ನಿಂಗ್ 9 o'clock ಮುಟ್ಟ ಎವ್ರಿ ಡೇ ಉಂಡು. ಸಂಡೇ ಹಾಲಿಡೇ ದಾಲ ಸಂಡೇ ಓಪನ್ ಫ್ರೆಂಡ್ಸ್ ಇತ್ತೆ ರಿವೀಲ್ ಮಲ್ಪೆ ಯಾನು ಒಯ್ಕ್ ಬೈದಿನಿ ಎಂಚಿನ ಅಂದ್ ತೋಜಾವೆ ಬೊಕ್ಕ ಯಾನು ಓ ಮೊಬೈಲ್ ದಾಲ ಪ್ರಾಬ್ಲಮ್ ಇತ್ತಂಡಲ್ಲ ಇಲ್ಲದ ಪೂರ ಮೊಬೈಲ್ ಮುಲ್ಪದೇ ಪರ್ಚೇಸ್ ಮಲ್ದಿರಿ ಎನ್ನ ಅಮ್ಮಲ್ಲ ಈಜ ಅಡ್ಡ ಬೇತಾಗಲ್ಲ. ಸೊ ಫ್ರೆಂಡ್ಸ್ ಕ್ಲಾ ಸಜೆಸ್ಟ್ ಮಲ್ದೆ ಕುದರ್ ಬಡ್ರ ಆಪುಜಿ ಅಡ್ಡ ಮುಲ್ಪದೇ ಪರ್ಚೇಸ್ ಮಲ್ದಿರಿ ಬೊಕ್ಕ ಇತ್ತೆ ಓ ಮೊಬೈಲ್ ಅಂದ್ ಗೊತ್ತಾಪುಡು. ಸೊ iPhone 14 Pro 256GB. ಸೊ ಏಪಾಡ್ದು ಎನ್ನೊಂದಿತ್ತೆ ಇಂಚಿತ್ನ ಪರ್ಚೇಸ್ ಮಲ್ಪೋಡು ಅಪ್ಗ್ರೇಡ್ ಆವಡಂದು ಐಫೋನ್ ಒಂಜಿ ಸರ್ತಿ ಯೂಸ್ ಮಲ್ದಿ ಬೊಕ್ಕ ಅವೇ ಯೂಸ್ ಮಲ್ಪರ ಮನಸ್ಸು ಆಗ್ಬಿಡು ಬೇತೆ ಆಂಡ್ರಾಯ್ಡ್ ಪೋರ ಮಸ್ತ್ ಕಷ್ಟ ಆಗ್ಬಿಡು. ಸೊ ಎಂಚಾಡೆಲ್ಲ ರಿಕ್ವೆಸ್ಟ್ ಮಲ್ದಿ ಇಲ್ಲದಾಗಲು ಒಪ್ಪುದೇರೆ. ಸೊ ಒಂದು iPhone 14 Pro. ಥ್ಯಾಂಕ್ ಯು ಕಂಗ್ರ್ಯಾಚುಲೇಷನ್ಸ್ ಶರಣ್. ಸೊ ಒಂದೈತ ಫೀಚರ್ಸ್ ದಾಲಾಪನಲ್ಲಿ ಫೀಚರ್ಸ್ ಪಂಡ ಇತ್ತೆ ಬತ್ತನ ಒಂದು ಲೇಟೆಸ್ಟ್ ಟಾಪ್ ಎಂಡೆಡ್ ಉಂಡು 14 Pro ಒಂದು 256GB ಪರ್ಪಲ್ ಕಲರ್ಡ್ ಪಂಡ ಪರ್ಪಲ್ ಕಲರ್ 14 Pro ಮಾತ್ರ ಇತ್ತು ಅಂಚದಂತ ಫೇಮಸ್ ಅದು ಇತ್ತದ ಟಾಪ್ ಎಂಡ್. ಸೊ ನಿಜವಾದ 4 ಕಲರ್ ಉಂಡು ಯಾನ್ ಇನ್ಸ್ಟಾಗ್ರಾಮ್ ಉಡ್ಲ ಪೋಲ್ ಪಾಡ್ದಿತ್ತೆ ಬ್ಲ್ಯಾಕ್ ಪರ್ಪಲ್ ಸಿಲ್ವರ್ ಗೋಲ್ಡ್ ಎಂಕ್ ಬ್ಲ್ಯಾಕ್ ಬೊಕ್ಕ ಪರ್ಪಲ್ ಬಾರಿ ಕಾಂಪಿಟೇಷನ್ ಇತ್ತು ಕೇಂಡಪ್ಪ ಬ್ಲ್ಯಾಕ್ ಉಂಡ ಅಂದ್ ಬ್ಲ್ಯಾಕ್ ಅಂತ ಸ್ಟಾಕ್ ತಿಕ್ಕನ್ನ ಐತೆ ಪರ್ಪಲ್ ಕೊರ ಅಂದ್ ಬೊಕ್ಕ ಪರ್ಪಲ್ ಗೆ ಎಡ್ಡೆ ರೆಸ್ಪಾನ್ಸ್ ಇತ್ತು. ಸೊ ಎನ್ನೆ ಪರ್ಪಲ್ ಟ್ರೈ ಮಲ್ಪಗ ಅಂದ್
ತೂಕ ಏನಿದೆ ಬಟ್ ಓಪನ್ ಮಾಡ್ದಿದ್ದಿ ನಿಖಲ್ ತೂ ಅಂದಿಲ್ಲಾರು ಫ್ರೆಂಡ್ಸ್ ಒಂದು ಐಫೋನ್ 14 ಪ್ರೋ ಸೊ ಪ್ರೋ ಪಕ್ಕ ಪ್ರೋ ಮ್ಯಾಕ್ಸ್ ಜಾಸ್ತಿ ಡಿಫ್ರೆನ್ಸ್ ಇಚ್ಚಿಗೆ ಎಲ್ಲ ಸೈಜ್ ಮಾತ್ರ ಫೀಚರ್ಸ್ ತೂ ಏನು ಎಡ್ಡೆ ಉಂಟು ಸೊ ಕ್ಯಾಮರಾ ಪೂರ ಮುಲ್ಪನೆ ಚೆಕ್ ಮಲ್ಪುಗೆ ಎಂಚ ಉಂಡಂದು ಸೊ ಇತ್ತೆ ಓಪನ್ ಮಲ್ಪುಗ ಪಂಡ ಫೋನ್ದ ಸೀಲ್ ಓಪನ್ ಮಲ್ಪುಗ ಅನ್ಬಾಕ್ಸಿಂಗ್ ಒಂಜಿ ಆಂಡ್ ಎರಡನೇದ ದುಮ್ಮದ ಮೊಬೈಲ್ದ ಅನ್ಬಾಕ್ಸಿಂಗ್ ಏನು ಮಲ್ದಿದ್ದಿ ಸೊ ಫಸ್ಟ್ ಟೈಮ್ ಐಫೋನ್ 14 ಪ್ರೋ ಪರ್ಪಲ್ ಕಲರ್ ಸೊ ತೂವಲ್ಲಿ ನಿಕ್ಕಲು ಇಂಕ ಮಸ್ತ್ ಇಷ್ಟ ಅಂಡು ನಿಕ್ಲೆಕ್ಲ ಇಷ್ಟ ಅಂಡದು ಎಂದುವೆ ಹೆಚ್ಚೈತೆ ಕಮೆಂಟ್ ಒಂದು ಪನ್ಲೆ ಫ್ರೆಂಡ್ಸ್ ಇದು ಐಫೋನ್ 14 ಪ್ರೋ ಒಂದು ಇಂకొಂದು ಓಪನ್ ಮಲ್ಪುಗ ಓಪನ್ ಮಲ್ದೆ ಸೊ ಸ್ಕ್ರೀನ್ ಸೊ ಕೆಲವು ಐಟಮ್ಸ್ ಉಂಡು ಲೈಟ್ ಇಂಚಿನ ಬರೋ ನನಗೆ ಗೊತ್ತಿತ್ತು ಸೊ ಡಿಸ್ಪ್ಲೇ ಏತ್ ಇಂಚಿನ ಸೊ 6.4 ಇಂಚಿದ ಐಫೋನ್ 14 ಪ್ರೋ ಎಡ್ಡೆ ತೋಜೊಂದುಂಡು ಸೊ ಸೊ ಮುಲ್ಪನ ಮುಲ್ಪ ಒಂಜಿ ಬಾರಿ ಫೇಮಸ್ ನಾರ್ಮಲ್ ಪನ ಆ್ಯಪಲ್ ಫ್ರೆಂಡ್ಸ್ ಯಾರು ಮಸ್ತ್ ಕಡೆ ಸರ್ಚ್ ಮಾಡಿದೆ ಸೊ ಆನ್ಲೈನ್ ಕುಡ್ಲ ಉಡ್ಪಿಬೋದು ಸೊ ಎಂಕ್ ಕಾರ್ಲಡೆ ಎಂಕಲ್ಲ ಊರಡೆ ಸೊ ಒಪ್ಪಡೆ ಎಂಕ್ ಎಡ್ಡೆ ಪ್ರೈಸ್ಗೆ ಬೆಸ್ಟ್ ಪ್ರೈಸ್ ಮುಲ್ಪ ಒಂದು ಮೊಬೈಲ್ ತೆಗೆದದ್ದು ಬಾರಿ ಖುಷಿ ಆಂಡು ದಾಲ ಇತ್ತನೆ ಮುಲ್ಪನೆ ಸರ್ವಿಸ್ ಬರೋಲಿ ಸೊ ನಿಕ್ಕುಲ್ಲ ಬರ್ತದೆ ಪರ್ಚೇಸ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫ್ರೆಂಡ್ಸ್ ಯಾನು ಹೂ ಮೊಬೈಲ್ ತೊಂಡೆ ನಿಕ್ಲಿಕ್ಕೆ ಆಲ್ರೆಡಿ ಗೊತ್ತಾದಿಪ್ಪು ಯಾನು ವಿಡಿಯೋ ತೋಜಾದೆ ಅನ್ಬಾಕ್ಸಿಂಗ್ ಮಲ್ಪುನ ಇಂಕೊಂದು ಮಸ್ತ್ ಖುಷಿ ದಿನ ಸೊ ಸ್ಪೆಷಲಿ ಅಮ್ಮಗೆ ಮಸ್ತ್ ಥ್ಯಾಂಕ್ಸ್ ಬನ್ಪೆ ಆರು ಒಕ್ಕೆ ಬಂಡದ ದೆತ್ತನ್ ಗುರಿಯರು ಬೊಕ್ಕ ಎಂಚ ಫೀಚರ್ಸ್ ಎಂಚಿನ ಅಂದು ನಿಕ್ಲೆ ಗೊತ್ತಿಪ್ಪು ಅಂಡ ಗೊತ್ತಿಜ್ಜಿ ಅಂದ ಕಮೆಂಟ್ ಮಲ್ತು ಕೇನ್ಲೆ ಯಾನ್ ಪನ್ಪೆ ಎಡ್ಡೆ ಫೀಚರ್ಸು ಕ್ಯಾಮರಾ ಕ್ವಾಲಿಟಿ ಇಲ್ಲ ಮಸ್ತ್ ಎಡ್ಡೆ ಉಂಡು ಇತ್ತೆದ ವ್ಲಾಗ್ ಒಂದು ಯಾನ ಆ ಫೋನ್ಡೆ ಮಲ್ತೊಂದುಲ್ಲ ಐಫೋನ್ 14 ಪ್ರೋಡು ಸೊ ನಿಕ್ಲೆ ಕ್ಲಾರಿಟಿ ಪೂರ ಎಡ್ಡೆ ಗೊತ್ತಾವು ಒಂತೆ ಡಿಫರೆನ್ಸ್ ಆವು ಪರದ್ದು ಫೋನ್ಡು ಒಂದು ಫೋನ್ಡು ಓಡ್ಸ್ ಬರಂದಿಚ್ಚಿ ಆತು ಖುಷಿ ಆಪಣೆ ಎಂಕ್ ಈ ಫೋನ್ ದೆತೊನಿ ಬೊಕ್ಕ ಈ ತೂಯಿ ಬೊಕ್ಕ ಬರೀ ಎಡ್ಡೆ ಫೀಚರ್ಸ್ ಉಂಟು ಡೈನಾಮಿಕ್ ಫೀಚರ್ಸ್ ಅವು ಪೂರ ನಿಕ್ಲೆ ಗೊತ್ತಿಪ್ಪು ಮೂಜಿ ಕ್ಯಾಮರಾ ಬೊಕ್ಕ ಈ ಸಿಮ್ ಉಂಡು ಒಂದೇ ಇಟ್ಟು ರಡ್ ಸಿಮ್ ಆಪುಂಡು ಒಂಜಿ ಫಿಸಿಕಲ್ ಸಿಮ್ ಈ ಸಿಮ್ಮು ಸೊ ಇತ್ತ ನನ್ನ ವ್ಲಾಗ್ ಎಂಡ್ ಮಲ್ತೊಂದಿಲ್ಲ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಆಯ್ನ ಜನ ಶೇರ್ ಮಲ್ಪಲೆ ಎಂಚ ನಾನು ಕಮೆಂಟ್ ಮಲ್ತು ಪನ್ಲೆ ಇದ ಮುಟ್ಟೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್ ನನ್ನ ಎಡ್ಡೆ ವೀಡಿಯೋಸ್ ನಿಕ್ಲೆ ಬರ್ಪುಡು ಸೊ ಬೇಗ ಇಂಕ ಐನ್ಕೆ ಸಬ್ಸ್ಕ್ರೈಬರ್ಸ್ ರೀಚ್ ಮಲ್ಪರ ಇಂಕ ಸಪೋರ್ಟ್ ಮಲ್ಪುಲೆ ಹೆಲ್ಪ್ ಮಲ್ಪುಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಬಾಯ್ ಬಾಯ್